ಸತ್ಯ ಜನಕ್ಕೆ ದಾಯಿ ಭಾಷೆ ಅರ್ಥ ಆಗ್ಬಿಟ್ಟು ಮಾರೆ ಆಯ್ತಾ ಗಿಟ್ಲಿ ಕುಚಿತಗೆ ನೀವು ಗುಡ್ಪೇರತ್ತ ತಾಂಕೇನ ತೀರ ನನಗೆ ದಾಯಿ ತಾಂಕೋಣ ಮಾರೆ ಐಕ ನಮ್ಮ ಈ ವಿಷಯ ಮನಿ ಬಂದೆ ಪುಟ್ರ ಬಲ್ಲಿ ಜನಕ್ಲೇನ್ ಸೇರಾದ ಒಂದು ಪ್ರತಿಭಟನೆ ಅನ್ಕೊಂಡು ಆ ಪ್ರತಿಭಟನೆಗೆ ಒಂದು ಕಮಿಟಿ ಮಾಡ್ಕೊಂಡು ನಮ್ಮ ಕಮಿಟಿ ಮಾಡ್ಬಿಡಿ ಒಳ್ಳೆಯ ನಿಕ್ಕಳು ದಾಲ ಟೆನ್ಷನ್ ಮಲ್ಪುರನೆ ಬರ್ಚಿ ನೆಕ್ಕಿಂದೆ ಒಂಜಿ ಮ್ಯಾಟ್ರ್ ರೆಡಿ ಮಲ್ತಾತಂಡಿ ದಾದ ಮ್ಯಾಟ್ರ್ ದಾದ ಒಂಜಿ ರಾತ್ರಿ ಇರ್ದು ಪುಳ್ಯಗ 4 ಗಂಟೆ ಮುಟ್ಟ ಆಲೋಚನೆ ಮಲ್ತದು 4 ಗಂಟೆ ಇರ್ದು 5 ಗಂಟೆ ಮುಟ್ಟ ಪೂರ ಕ್ಲಿಯರ್ ಬರೆದು ಓಲ್ ಬೋಡ ಅವ್ರು ಹಾಕಿದ ಬೈತೆ ಫಾಲೋಮಿ ಜನ್ಮ ಸಾಧನ ತುಲೆ ದಾದಂಬೆ ಮುಂತಲ್ಲ ಅವಳಿ ಮಾರೆ ದಿನ ಮಂಡೆ ಬೊಕ್ಕ ನನ್ನ ವಾ ಮಗೆ ಅಂಡಲ್ಲ ಈ ಮ್ಯಾಟ್ರ್ ತೂದೊಂದು ಪುಸ್ತಕ ನಾಟಕ ಅಂತ ಕೂಡ ಬೊಕ್ಕ ತೂಕ ಈ ಸರ್ತಿ ನಿಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ ಬರಾಡ್ ನನ್ನ ಪತ್ತೊಂದು ಫೇರ್ಲ 20 minutes later. Meow, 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 meow. Action talk and one bag of mouth. ನಂಬ ಇಡಿಯಲ್ಲ Daddy, ಇಡಿಯಲ್ಲ ಇಂಜಿನ ಅಂತ ಗುಡ್ಡಿ ಮೇವು puccidin, ಪುಚ್ಚದಗಿನ್ ಅನ್ಪೇತಿಲ್ಲ ಪುಚ್ಚದಗಿನ್ ಮೂರು ಬರತೀನಿ ಇಂಜಿನ bartine. ಬರತೀನಿ ನಾನು Pide odili. ಈ ಸ್ಥಳದಲ್ಲಿ ನಾಯಿ ಮರಿ ಬೆಕ್ಕು ಮರಿಯನ್ನು ತಂದು ಬಿಡುವವರು ನಿಮ್ಮ ಹೆಂಡತಿಯನ್ನು ಬಿಟ್ಟು ಹೋಗಿ ಅತ್ತಾಂಡ Avan endiye vanpire. ನಿಂದ ಮನಂದೆ Adi matanga valle. Ayo. Ale boyye. Nana raddun kantu burud. ಪುಲ್ಯ ಮುಟ್ಟ ಬರೀನ ದಮ್ಮಗ್ ವೇಸ್ಟ್ ನೆಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ ಯಾವ ಈ ಸರ್ತಿ ನೆಕ್ ರಾಜ್ಯೋತ್ಸವ ಪ್ರಶಸ್ತಿ ಗ್ಯಾರಂಟಿ